ತುಳುನಾಡ ಬಂಧುಲೆಗ್ ಎನ್ನ ಉಡಲ್ದಿಂಗಿನ ನಮಸ್ಕಾರ. ಯಾನ್ ಪುರುಷೋತ್ತಮ ಬಲ್ಯಾಯೆ ಒಂದು ಎನ್ನ ತುಳು ಬದುಕ್ ಯೂಟ್ಯೂಬ್ ಚಾನೆಲ್. ಇನಿ ಯಾನ್ ಪಾತಿರುನ ವಿಷಯ ತುಳು ಭಾಷೆ ಬೊಕ ತುಳುನಾಡು. ಇನ್ನಿತ ವಿಷಯ ತುಳು ಭಾಷೆ ಬೊಕ ತುಳುನಾಡು. ತುಳು ಭಾಷೆ ಬೊಕ ತುಳುನಾಡ್ದ ವಿಚಾರಡು ಸುಮಾರಾತ್ ವಿಷಯಲೇನು ತೆರೆಯುನ ಬೊಕ ಚರ್ಚೆ ಮಲ್ಪುನ ಉದ್ದೇಶ ಈ ತುಳು ಬದುಕ್ ಪನ್ಪಿನ ಸಂಸ್ಥೆಗೊಂಡು. ತುಳು ಬದುಕ್ ಯೂಟ್ಯೂಬ್ ಚಾನೆಲ್ ತುಳು ಭಾಷೆ ಬೊಕ ತುಳು ಸಂಸ್ಕೃತಿದ ಮಿತ್ ಅಧ್ಯಯನ ಮಲ್ಪುನ ಮಲ್ಲ ಆಸಕ್ತಿ ಒಂದುಂಡು. ಈ ನಿಲೇಟ್ ತುಳು ಭಾಷೆದ ಅಧ್ಯಯನ ಮಲ್ತೊಂದು ಐತ ಉಗಮ ಆಧಾರಲು ಪ್ರಾಗೇತಿಹಾಸದ ಆಕಾರಲೇನು ನಾಡೊಂದು ಪೋಂದುಂಡು. ಮೂಲು ಚರ್ಚೆ ಮಲ್ಪುನ ವಿಷಯಲು ಬಾರಿ ವಿದ್ವತ್ ಪೂರ್ಣವಾಯಿನವು ಪಂಡ್ ಪಣಿಯರೆ ಆಪುಜಿ. ತುಳು ಭಾಷೆ ಬೊಕ ಸಂಸ್ಕೃತಿಡ್ ದುಂಬು ಅಧ್ಯಯನ ಮಲ್ತಿನ ಹಿರಿಯರನ್ನು ಬೊಕ ವಿದ್ವಾಂಸರನ್ನು ನೆನತೊಂದು ಅಕ್ಲೇನ ಸಾದಿಡ್ ನಮ್ಮ ಪೋಪಿನ ಸಂಕಲ್ಪ ದೀವೊಂದ. ಭಾಷೆ ಬುಳೆವಡಾಂಡ ಐತ ಬಗೆಟ್ ಚರ್ಚೆ ಅವಡು. ಚರ್ಚೆ ಒಂದು ದಿನ ನೀರು ಅವರ ಬಲ್ಲಿ ಅವು ಪರಪುನ ಸುದೆಯಾದ ದುಂಬಗ್ ಮಲ್ಲ ಕಡಲಾವಡು. ನೆಕ್ ತುಳುವೆರನ ಕೊಡುಗೆ ಖಂಡಿತವಾದಲ ಬೋಡಾಪುಂಡು. ತುಳು ಭಾಷೆ ಸಂಸ್ಕೃತಿ ದೈವಾರಾಧನೆ ಇಂಚಿತ್ತಿನ ವಿಷಯಲೆನ ಮಿತ್ ಅರ್ಥಪೂರ್ಣವಾಯಿನ ಅಧ್ಯಯನ ಆವಡಾಪುಂಡು. ತುಳು ಭಾಷೆ ಪಾತಿರುನ ಒಂಜಿ ಎಲ್ಯ ಪ್ರದೇಶ ತುಳುನಾಡು. ತುಳು ಭಾಷೆ ಪಾತಿರುನ ಕಾರಣ ಒಂದು ತುಳುನಾಡಾಂಡ್. ತುಳುನಾಡ ಜನಕುಲು ತುಳುವೆರು. ತುಳು ಭಾಷೆ ಎಂಚ ಉಗಮವಾಂಡ್ ಪನ್ಪಿನೈತ ಮಿತ್ ವಿದ್ವಾಂಸರು ಅಧ್ಯಯನ ಮಲ್ತೊಂದುಲ್ಲೇರು. ಬಾರಿ ಪ್ರಾಚೀನವಾಯಿನ ಭಾಷೆ ತುಳು ಭಾಷೆ ಪನ್ಪಿನೈಟ್ ದಾಲ ಸಂಶಯ ಇಜ್ಜಿ. ಪಂಚದ್ರಾವಿಡ ಭಾಷೆಲು ಪನ್ಪಿನ ಕನ್ನಡ, ತುಳು, ಮಲಯಾಳ, ತೆಲುಗು ಬೊಕ ತಮಿಳ್ ಇಂದು ಮೆಗ್ಗೆ ಪಲೆ ಭಾಷೆಲಾದುಲ್ಲ. ಈ ಭಾಷೆಲು ಪೂರ ಒಂಜೆ ಅಪ್ಪೆನ ಜೋಕುಲು ಪಂಡ್ ತೇರಡಾಪುಂಡು. ಸಮಗ್ರ ಭಾಷಾ ಲಿಪಿತ ಅಧ್ಯಯನ ನೆಕ್ಕೊಂಜಿ ಪರಿಹಾರ ಅಂಡ ಆ ಅಧ್ಯಯನ ಸುಲಭದ ಪಾತೆರತ್. ದಾಯಪಂಡ ಸೋದರ ಭಾಷೆಲು ಒಂಜೊಕ್ಕೊಂಜಿ ಸೇರುದುಂಡು. ಎಂಚ ನಮ್ಮ ಅನುವಂಶೀಯತೆಯನ್ನು ಅಧ್ಯಯನ ಮಲ್ಪುನವು ಬಾರಿ ತ್ರಾಸದ ಕೆಲಸನ ಅಂಚನೆ ಭಾಷಾ ಅಧ್ಯಯನ ಪನ್ಪುನವು ಬಾರಿ ತ್ರಾಸದ ಕೆಲಸ. ತುಳುನಾಡನು ಪ್ರಾದೇಶಿಕವಾದ ಅಧ್ಯಯನ ಮಲ್ಪುನಗ ಪಿರಾಕಡ್ ಒಂದೊಂಜಿ ಬಾರಿ ಕಾಡದ ಪ್ರದೇಶ. ಪಡ್ಡಾಯ್ಡ್ ಕಡಲು ಬೊಕ ಮೂಡಾಯ್ಡ್ ಗಟ್ಟ ಬುಂಡ ಕಾಡೇ ಕಾಡಿತ್ತಂಡು ಇಂದು ನಮ್ಮ ತುಳುನಾಡು. ಪಾದ್ವನಲೆಟ್ ಕಾರ್ದ ದೈವಲೆನ್ ನಾಡುಗ್ ಲೆಸೋಂದು ಬರ್ಪಿನ ಸಂಪ್ರದಾಯ ಪ್ರಾಯಶ ಉಂದೆನೆ ತೋಜಾವುಂಡು. ಬೆರ್ಮೆರೆನ್ ಒಕ್ಕೇಲು ಮಲ್ಪುನ ಸಂಪ್ರದಾಯ ಬೆರ್ಮೆರೆನ್ ಕಾಡಿಡ್ದು ನಾಡಿಗೆ ಲೆಸೋಂದು ಬರ್ಪಿನಲ್ತಿರ್ದು ಶುರು ಆಪುಂಡು. ದೈವಲು ಕಾಡು ಮುರ್ಗೊಲಿನ ರೂಪ ಬೊಕ ಆಕಾರಡ ಇತ್ತಿನವು. ಉದಾಹರಣೆಗೆ ಪಂಜಿ, ಪಿಲಿ, ನಿಗಲೆ, ನಾಗೆ ಇಂಚಿತ್ತನವು ನಮಕ ನಮ್ಮ ಮೂಲ ಸಂಸ್ಕೃತದ ದೈವಲಿನ ತೋಜಾವುಂಡು. ನಮ್ಮ ಆದಿಮೂಲ ದೈವ ಬೆರ್ಮೆರು ಕಾನದೇವೇರು ಪಂಡ ಕಾರ್ದ ದೇವೇರು ಅಂಚಾಂಡ ನಮ್ಮ ಆದಿಮೂಲ ಸಂಸ್ಕೃತಿ ಕಾಡಿದಿತ್ತಂಡು. ಆದಿಮೂಲ ಕಾಡು ಆದಿತ್ತಂಡು. ಮುರ್ಗೋ ಬೋಂಟೆಗೆ ಪೋದು ಮುರ್ಗೋ ತಿಕ್ಕಾಂದಿಪ್ಪುನ ಸಂದರ್ಭಡು ಬೆರ್ಮೆರೆಗ್ ಈಡು ಕಟ್ಟದು ಪ್ರಾರ್ಥನೆ ಮಲ್ಪುನವು. ಅಂಚನೆ ಬೆರ್ಮೆರೆನು ಈರೆನು ಊರುಗೂ ಕೊಣದು ಮಾಡ ಕಟ್ಟದು ಆರಾಧನೆ ಮಲ್ಪೆ ಪನ್ಪಿನ ಪರಕೆ ಒಂದು ಪೂರ ನಮ್ಮ ಆದಿಮ ಸಂಸ್ಕೃತಿನ ತೋಜಾವುಂಡು. ಅಂಚಾಂಡ ಕಾರ್ದ ಬೇತೆ ಬೇತೆ ಪ್ರದೇಶಲೆಡ್ ಇತ್ತಿನ ದೈವಲೆನು ನಾಡುಗೆ ಲೆಸೊಂದು ಬತ್ತದು ಆರಾಧನೆ ಮಲ್ಪುನವು. ಅಂಜನೆ ಕಾಡು ಕರ್ತದು ನಮ್ಮ ತುಳುನಾಡಾಂಡ್ ಪನ್ಪಿನವು ಪೂರ್ವೈತಿಹಾಸದ ಆಧಾರ ತೋಜಾವುಂಡು. ಅಂಚ ಕಾಡದ ಭಾಷೆ ಮೂಲ ಭಾಷೆಯಾದ ಕಡೆಕ್ ಊರುದ ಭಾಷೆ ಶುರುವಾಂಡ್. ಊರುದ ನಾಗರಿಕತೆ ಕಾಡನ್ನು ದೂರದಿಯರ ಶುರು ಮಲ್ತಂಡು. ಕಾಡಿಡಿಕ್ಕಿನ ಮೂಲ ಭಾಷೆ ನಾಡಿಗೆ ಬತ್ತಿ ಬೊಕ್ಕ ಬೇತೆ ಭಾಷೆಯೊಟ್ಟಿಗೂ ಸೇರ್ದು ಬಾರಿ ಬದಲಾವಣೆಯಾಂಡ್. ಕಾಡು ಮನುಷ್ಯಗ್ ಅನಾಗರಿಕತದ ಜಾಗೆ ಆಂಡ್. ಓವು ಎಡ್ಡೆ ಇಜ್ಜಾಂದಿನವು ಪನ್ಪುಂಡ ಅವು ಕಾಟು ಪಂದಲೆ ಪರಿಸುರುವಾಂಡ್. ಕಾಟು ಕುಕ್ಕು, ಕಾಟು ಕಿರೆಂಗ್, ಕಾಟು ಲಿಂಬೆ, ಕಾಟು ಕೋರಿ,
ಕಾಡ್ನಾಯಿ ಇಂಚ ವಸ್ತುಲೆನ ಬೊಕ ಪ್ರಾಣಿಲೆನ ಲೆಪ್ಪಾರು ಸುರುವಾಂಡ್. ಕಾಡಂಚಿದ ಜನಕುಲೆ ಭಾಷೆ ಒಂಜರ್ತೊಡು ನಾಗರಿಕ ಜನಕುಲೆಗ್ ಕಾಡು ಭಾಷೆ ಆಂಡ್. ಒಂದು ನಮ್ಮ ತುಳುನಾಡ್ದ ವಿದ್ಯಮಾನ ಮಾತ್ರತ್. ಸುಮಾರಾತ್ ದೇಶಲೆಡ್ ಇಂಚಿನ ಪ್ರಾದೇಶಿಕ ಭಾಷೆ ಅಳಿದೇ ಪೋತುಂಡು. ಲ್ಯಾಟಿನ್ ಅಮೆರಿಕನ್ ದೇಶಡು ಸುಮಾರು 500 ಪ್ರಾದೇಶಿಕ ಭಾಷೆಲು ಸೈತ ಪೋತ ಪಂಡ ಐತ ಅಸ್ತಿತ್ವನೇ ಇಜ್ಜಾದಂಡ್. ಪ್ರಪಂಚಡು ಸುಮಾರಾತ್ 800 ಭಾಷೆಲು ನನ್ನ ಕೆಲವೇ ವರ್ಷಲೆಡ್ ಮಾಯವಾದು ಪೋಪ. ಮೂಲು ಭಾಷೆ ನಾಶವಾಪಿನವು ಪಂಡ ಭಾಷೆದ ಪಿರವುದ ಇಡೀ ಸಂಸ್ಕೃತಿಯೇ ನಾಶವಾಪಿನವು. ತುಳು ಇಂಚ ನಮ್ಮ ಮೂಲ ಸಂಸ್ಕೃತಿದ ಬತ್ತಿನ ಭಾಷೆ. ಅವಳ ಬೇತೆ ಭಾಷೆಲೆನ ಕೊಡುಕೊಳ್ಳುವಿಕೆಗೆ ಒಳಗಾದಿಪ್ಪು. ಬೇತೆ ಭಾಷೆದ ಜನಕುಲೊಟ್ಟುಗೂ ಸಂವಹನ ಮಲ್ಪನಾಗ ಭಾಷೆನ ಕಲುಷಿತ ಮಲ್ಪೊಂಡು ಪಂಡ ಭಾಷೆ ಬೇತೆ ಭಾಷೆದ ಪ್ರಭಾವಗೂ ಸೇರ್ದು ಮೂಲ ಭಾಷೆ ಓ ಪಂದು ನಾಡ್ದು ಪತ್ಯಾರೆ ಸಾಧ್ಯ ಆಪುಜಿ. ತುಳುನಾಡಿಗೆ ಒತ್ತುದಿಪ್ಪುನ ಕೇರಳ ರಾಜ್ಯದ ಮಲಯಾಳ ಭಾಷೆದ ಪ್ರಭಾವ ಮೂಲು ತುಳು ಭಾಷೆಗೆ ಬೂರ್ದುಂಡು. ನೆಕ್ ಆಧಾರ ಬೋಡ್ನಾತ್ ಶಬ್ದಲು ತಿಕ್ಕುವ. ತುಳುವ ಆದಿ ಸಂಸ್ಕೃತಿ ಭಾರೀ ಪಿರಾಕದವು. ಒಂದೇನು ನಮನ ದೈವಾರಾಧನೆ ತೋಜಾವುಂಡು. ಆತ ಪಿರಾಕದ ಸಂಸ್ಕೃತಿಯೊಟ್ಟಿಗೂ ಒಂಜಿ ಭಾಷೆ ಇಪ್ಪುಂಡು. ಅಂಚಾದು ತುಳು ಭಾರೀ ಪಿರಾಕದ ಪಂಡ ಕ್ರಿಸ್ತ ಪೂರ್ವದ ಭಾಷೆನೇ ಆದಿಪ್ಪು. ಇನಿ ನಮ್ಮ ಪಾತೆರುನ ತುಳು ಬೊಕ್ಕ ಕಾವ್ಯ ಭಾಷೆ ಪಳಂತುಳು ನೆಕ್ ಭಾರಿ ವ್ಯತ್ಯಾಸ ಉಂಡು. ತುಳು ಕಾವ್ಯಲು ತುಳು ವಿದ್ಯುತ್ ಇಪ್ಪುನ ಜನಕುಲ ಮಲ್ತಿನ ಕಾವ್ಯಲು ಅಲ್ಪ ಸುಮಾರಾತ್ ಸಂಸ್ಕೃತ ಶಬ್ದವು ಪರ್ಯಾಯ ಪದ ನಾರ್ದು ಪತ್ತದೇರು. ತುಳು ಕಾವ್ಯಲಾಯಿನ ಕಾವೇರಿ ಭಾಗವತೋ ದೇವಿ ಮಹಾತ್ಮೆ ಒಂದು ಪೂರ ಪಳಂತುಳುಟುಂಡು. ಅಂಚನೆ ತುಳು ನಾಡಿಡು ತೆಗೆದಿನ ತುಳು ಶಾಸನಲು ಈ ಪಳಂತುಳುಟುಂಡು. ತುಳು ಕಾವ್ಯಲು ಬೊಕ್ಕ ಶಾಸನದ ತುಳು ಜನಮಾನಿ ಪಾತೆರುನ ತುಳುಡ್ದು ಭಾರಿ ವ್ಯತ್ಯಾಸ ಉಂಡು. ಜನಮಾನಿ ಪಾತೆರುನ ತುಳುಕು ರಾಜಾಶ್ರಯ ತಿಕ್ಕದಿಜಿ ಬೊಕ್ಕ ವಿದ್ಯುತ್ ಇಪ್ಪುನ ಜನಕುಲೆನ ಕೈಕ್ ತಿಕ್ಕದಿಜಿ ಪಂಪಿನವು ನಿಜವಾದ ಸರಿಯಾಯಿನ ಶಬ್ದ ಅತ್ ದಾಯಪಂಡ ನಮ್ಮ ಸುರುಕು ಪಂಡಿ ಲೆಕ್ಕ ಸಾಮಾನ್ಯ ಜನಕುಲೆ ತುಳು ಕಾಟ್ ಭಾಷೆ ಅಂಡ್. ಒಂದೇ ಪರಿಸ್ಥಿತಿ ನಮ್ಮ ದೇಶದ ಬೇತೆ ಭಾಷೆಲೆಗೆಲ್ಲ ಬೈದಂಡು. ಆಂಡ ಜನಸಾಮಾನ್ಯರೇ ಬಳಸುನ ತುಳು ಭಾಷೆ ದೇವದೇವರ ಭಾಷೆ ಆದುಂಡು ಪಂಪಿನವು ಆತ್ತೇ ವಿಚಿತ್ರ ಬೊಕ ಸತ್ಯ. ಮಾಯಬಕ ಸೋಯದ ಮಧ್ಯೆ ಸಂವಹನ ಭಾಷೆ ಈ ಜನಸಾಮಾನ್ಯರ ತುಳು ಭಾಷೆ. ಸಾಮಾನ್ಯ ತುಳು ದೇವ ಭಾಷೆ ನನೊಂಜ್ ಅತ್ತಳು ದೈವ ಭಾಷೆಲ ಅಂದ್. ತುಳು ಜನಕುಲ ಮೂಲ ಸಂಸ್ಕೃತಿಡ್ ದೈವಾರಾಧನೆ ಮಲ್ಪುನ ಪ್ರಾರ್ಥನೆ ಮದಿಪು ದೈವದ ನುಡಿ ಇಂಚಿತ್ನವು ಪೂರ ಸಾಮಾನ್ಯ ತುಳು ಭಾಷೆಡಿತ್ತದು ಮೂಲ ತುಳು ಭಾಷೆಯಾದುಂಡು. ಆಂಡ ಇತ್ತೆ ಅವು ನಾಗರಿಕತೆದ ಕತ್ತಿದ ಪರ್ತೆಗೆ ತಿಕ್ಕದು ಸುಮಾರಾತ್ ನಶಿಸಿದುಂಡು. ಒವ್ವೇ ಭಾಷೆ ಸುರೂಕು ಸಂವಹನ ಪಂಡ ಪಾತೆರುನ ಕೆಲಸಗೂ ಬಳಕೆಯಾಪುಂಡು. ಬೊಕ್ಕ ಐಟ್ ಲಿಪಿ ಬೊಕ್ಕ ವ್ಯಾಕರಣ ಬರ್ಪುಂಡು. ಭಾಷೆದ ಬೇತೆ ಪ್ರಭೇದలను ಪ್ರಾದೇಶಿಕವಾದ ತೋಜಾವುಂಡು. ರಾಜಾಶ್ರಯ ತಿಕ್ಕಂಡ ಕಾವ್ಯಲು ಸೃಷ್ಟಿಯಾಪ 10ನೇ ಶತಮಾನಡು ಕನ್ನಡವು ರಾಜಾಶ್ರಯ ತಿಕ್ಕಂಡು. ಅಂಚಾದು ಪಂಪ ರನ್ನ ಪೊನ್ನ ನಾಗಚಂದ್ರ ಇಂಚಿತ್ತಿನ ಕವಿಕುಲು ಕನ್ನಡಡು ಕಾವ್ಯ ರಚನೆ ಮಲ್ಪುನವು ಸಾಧ್ಯವಾಂಡ್. ಮುಲು ಸಾಮಾನ್ಯ ಜನಕುಲೆ ತುಳು ಮೌಖಿಕ ಸಾಹಿತ್ಯಲಾಯಿನ ಪಾರ್ದನ ಪದಕುಲು ಇಂಚಿತ್ತಿನೈಕ್ ಸೀಮಿತವಾಂಡ್. ಐದು ದುಂಬು ಪೋವರೆ ಆ ತುಳುಕು ಸಾಧ್ಯವಾತಿಜಿ. ಆಂಡ ಕನ್ನಡ ಸಾಹಿತ್ಯ ರಾಮಾಯಣ ಮಹಾಭಾರತದಂಚಿನ ವಿಷಯಗಳನ್ನು ಗೆತೊಂದು ಕಾವ್ಯಲು ಸೃಷ್ಟಿಯಾಂಡ. ತುಳು ಭಾಷೆ ವಿಶಿಷ್ಟವಾಯಿನ ದೈವಾರಾಧನೆತ ಹೊಸ ವಿಷಯಲೇನು ಮಿತ್ತು ಪಾರ್ದನ ರಚನೆಯಾಂಡ್. ನನೊಂಜಿ ದಿಕ್ಕಡು ಪಳಂತುಳು ಬುಳೆದು ಐತೆ ಕಾವ್ಯಲು ಸೃಷ್ಟಿಯಾಯ. ಆಂಡ ಅವು ಜನಸಾಮಾನ್ಯರೇ ತುಳುಟು ಬೈದಿಜಿ. ಸುಮಾರಾತ್ ಶತಮಾನ ಜನಕೊಲೆ ತುಳು ಅಂಚನೆ ಒರಿದಿತ್ತುಂಡು. ಈ ತುಳುನು ಒರಿಪುನ ಮಲ್ಲ ಕೆಲಸ ಮಲ್ತಿನವು ಸಾಮಾನ್ಯ ತುಳು ಪಾತೆರುನ ಪಾರ್ದನೆಗಾರರು. ಭಾರಿ ಪೊರ್ಲುಡು ತುಳು ಪಾರ್ದನ ಕಾವ್ಯలను ಬಾಯಿಡ್ದು ಬಾಯಿಗೆ ತಲೆಮಾರ್ದು ದಾಂಟೋಂದು ಪರತೋಂದು ಬತ್ತದು ಇನಿಕ್ ಅವು ದಾಖಲಾದು ಒರಿದಿಂಡು.
ಒವೇ ಕಾವ್ಯೋಲೆಡ್ದು ಎಲ್ಲಿಯ ಹತ್ತಾಂದಿನ ಪರಿಪೂರ್ಣ ಗುಣಮಟ್ಟದ ಬೆರ್ಮೆರ ಸಂಧ್ಯಾವಡು ಸಿರಿ ಪಾರ್ದನ ಕೋಟಿ ಚೆನ್ನೇರ ಸಂಧಿ ಉಳ್ಳಾಲ್ತಿ ಪಾರ್ದನ ಪಂಜೂರ್ಲಿ ಪಾರ್ದನ ಆಟಿಕಳೆಂಜ ಪಾರ್ದನ ಇಂಚಿತ್ತನ ಸುಮಾರಾತ್ ಪಾರ್ದನೊಲು ತುಳುತ ಕಾವ್ಯದ ಮುತ್ತುಲು ಐಟುಪ್ಪುನ ಭಾಷೆದ ಪೊರ್ಲು ಗೇಯತೆ ರೂಪಕೊಲು ಮಲಮಲ್ಲ ಪುರಾಣ ಗ್ರಂಥೊಲೆಗೆ ಸಮಾನವಾದುಂಡು. ಪಾರ್ದನದ ಗೇಯತೆ ಬೇತೆ ಬೇತೆ ಸಂದರ್ಭಡು ಬೇತೆ ಬೇತೆ ಯಾದುಂಡು. ದರ್ಶನಗುಂತನಾಗ ಪಾರ್ದನ ಪನ್ಪಿನವು ಕಂಡೊಡು ನಟ್ಟಿನಡ್ನಗ ಪನ್ಪಿನವು ಐಕ್ ಭಾರಿ ವ್ಯತ್ಯಾಸ ಉಂಡು. ಮುಲ್ಪ ತುಳು ದೈವ ಭಾಷೆ ಪಂಡ ದೈವಲನ ಸಂವಹನ ಭಾಷೆ. ಪಾರ್ದನಲೇನು ತೂನಗ ತುಳು ಏತ್ ಸಮೃದ್ಧವಾಯಿನ ಭಾಷೆ ಪಂಡು ತೋಜಾ ಉಂಡು. ಇತ್ತೆ ನಮಕ್ ತುಳುಕು ಭಾರೀ ಪಿರಾವುದ ಒಂಜಿ ಲಿಪಿ ಇತ್ತುಂಡು. ಬೊಕ್ಕ ಆ ಲಿಪಿಟ್ ಕೆಲವಾತ್ ಸಂಸ್ಕೃತ ಗಂತ್ರಲೇನು ತರ್ಜುಮೆ ಮಲ್ದೇರೆ ಪನ್ಪಿನ ವಿಷಯ ತೆರಿದ ಬೈದುಂಡು. ತುಳುನಾಡ್ದ ಬೆರಣೆರ್ ಪೂಜೆ ಮಲ್ಪನ ಉದ್ದೇಶಗೂ ಕೇರಳಗೂ ಪೋಂದಿಪ್ಪುನಾಗ ಸಂದರ್ಭಡು ತುಳು ಭಾಷೆಡ್ ಗ್ರಂಥಲೇನು ಅನುವಾದ ಮಲ್ತೆರ್ಗೆ ಅಕುಲು ತುಳುನಾಡಿಡು ತುಳು ಭಾಷೆನೇ ಪಾತೆರೊಂದಿತ್ತೇರು ಬೊಕ್ಕ ಇತ್ತೆಲ ಪಾತೆರುವೆರು. ಅಂಡ ಅವು ಶಿವಳ್ಳಿ ಬೆರಣೆರ್ ತುಳು ಸುಮಾರು 14-15ನೇ ಶತಮಾನೋಡು ಶ್ರೀಮಧ್ವಾಚಾರ್ಯರು ಶಿಷ್ಯರು ಸಂಸ್ಕೃತ ಗ್ರಂಥಲೇನು ತುಳುಟೆ ಅನುವಾದ ಮಲ್ಪೇರ್ಗೆ. ಆ ಗ್ರಂಥಲು ಇನಿಕಿಲ ತುಳುಟೆ ಉಂಡು. ಮೂಲು ನಮ ತೆರೆಯೋಡಾಯಿನ ವಿಷಯ ತುಳು ಲಿಪಿನೇ ಬಳಕೆ ಮಲ್ತಿನವು ಸಂಸ್ಕೃತದ ಮಲ್ಲ ಭಾಷಾ ವಿದ್ವಾಂಸರಾಯಿನ ಶ್ರೀ ಬನ್ನಂದೆ ಗೋವಿಂದಾಚಾರ್ಯರು ಸಂಸ್ಕೃತ ಲಿಪಿ ತಾಡೆಯೋಳೆಡು ಬರೆಪುನವು ಕಷ್ಟ ಅಂಚದು ಬರೇರೆ ಸುಲಭವಾಯಿನ ಬಳ್ಳಿ ಬಳ್ಳಿ ಲಿಪಿ ಆಯಿನ ತುಳುಟು ಬರೆಪುನವು ಸುಲಭ ಪಂದು ಬನ್ನಂಜೆದಾರು ಪಂತೇರು. ಆಂಡ ತುಳು ಲಿಪಿ ಏರು ನಾರ್ದು ಪತಿಯರು ಬೊಕ್ಕ ಅವು ಏಪ ಉಗಮವಾಂಡ್ ಪನ್ಪಿನಾಯ್ತ ಉಲ್ಲೇಖ ಬೊಕ್ಕ ಆಧಾರ ಕೊರ್ತಿಜೇರು. ಬನ್ನಂದೆ ಗೋವಿಂದಾಚಾರ್ಯರನ ವಿವರಣೆ ಪ್ರಕಾರ ಈ ರೀತಿಯ ಅನುವಾದದ ವಿದ್ಯಮಾನ ಸುಮಾರು 16-15ನೇ ಶತಮಾನೋಡು ನಡೆದುದುಂಡು. ಆಂಡ ತಾಡೆಯೋಲೆಡು ಬರೇರೆ ಸುಲಭ ಪನ್ಪಿನ ಕಾರಣೋಡು ಪಿರಾಕಡೆ ಇತ್ತಿನ ತುಳುಲಿಪಿ ಬಳ್ಳಿ ಬಳ್ಳಿಯಾದಿಪ್ಪನ ಸಾಧ್ಯತೆ ಕಡಿಮೆ. ತುಳುಲಿಪಿ ಭಾರಿ ಪೊರ್ಲುದ ಬಳ್ಳಿ ಆಕಾರದ ಕಾಗುಣಿತ ಕಲ್ಪರೆ ಸುಲಭವಾಪನ ಭಾಷೆ. ಬೊಕ್ಕ ಕೆಲವು ಗ್ರಂಥೋಲೆಟ್ ಮಲಯಾಳ ಲಿಪಿ ಬೊಕ್ಕ ಧಾರಣೆ ಮಲ್ಪನ ಯಂತ್ರೋಲೇನು ಮಾದರಿಲುನು ನೂದು ಇನ್ನೂದು ಗೆರೆ ಒಯ್ತದು ಬರೆತಿನೈನು ನಮ್ಮ ತೂಪ. ಮಲಯಾಳ ಗ್ರಂಥೋಡು ಸಿದ್ಧಿ ಚಕ್ರೋಲೇನು ತಾಡೆಯೋಲೆಡು ಬರಪುನವು ಭಾರಿ ಪ್ರಾಸದ ಕೆಲಸ. ಅಂಚಿನ ಚಕ್ರೋಲೇನು ಮಾದರಿ ಮಲಯಾಳ ತಾಡೆಯೋಲೆ ಗ್ರಂಥೋಡುಲ್ಲ. ಸುಮಾರು 14ನೇ ಶತಮಾನದ ಶ್ರೀ ಮಧ್ವಾಚಾರ್ಯರನ ಕಾಲಮಾನ. ಈ ಕಾಲಮಾನ ತೂನಾಗ ಮಲಯಾಳ ಬೊಕ್ಕ ತುಳು ಭಾಷೆಯಲು ಪ್ರತ್ಯೇಕವಾದ ಅಭಿವೃದ್ಧಿಯಾತ. ಸುಮಾರು 15-14ನೇ ಶತಮಾನದ ಬೊಕ್ಕ 5 ದುಂಬುದ ಪನೆ ಓಲೆಡು ಬರೆತಿನ ಮಲಯಾಳದ ಭಾಷೆದ ಗ್ರಂಥುಳು ಎನಡುಂಡು. ಆ ಮಲಯಾಳ ಲಿಪಿ ಸುಮಾರಾತ್ ತುಳು ಲಿಪಿದ ಲೆಕ್ಕನೆ ಉಂಡು. ಸುಮಾರು 10-12ನೇ ಶತಮಾನ ಕಾಲಮಾನೊಡೆ ಮಲಯಾಳ ಬೊಕ್ಕ ತುಳು ಭಾಷೆಯಲು ಪ್ರತ್ಯೇಕವಾದ ಬುಳೆದು ಉಂತುದ. ಅಂಚ ಸುಲಭವಾದ ಬುಳದಿನ ಭಾಷೆಡು ಸಂಸ್ಕೃತ ಗ್ರಂಥೋಲೇನು ಅನುವಾದ ಮಲ್ಪನವು ಸುಲಭವಾಂಡ್. ಸಂಸ್ಕೃತ ಭೂಯಿಷ್ಠವಾಯಿನ ಗ್ರಂಥದ ಶಬ್ದಲು ಕೇರಳಗೂ ಪೂಜೆ ಮಲ್ಪಾರೆ ಪೋಪುನ ಬೆರಣೆರೆಗೆ ಕಷ್ಟವಾದಿಪ್ಪು. ಆ ಕಾರಣೋಡು ತುಳುಟು ಅಕುಲು ಅನುವಾದ ಮಲ್ತುದಿಪ್ಪುವೆರು. ಮಠಮಾನ್ಯಲು ಜೋಕುಲೆಗೆ ಗುರುಕುಲ ಮಾದರಿಡು ಸಂಸ್ಕೃತ ಕಲ್ಪಾವನ ವ್ಯವಸ್ಥೆ ಮಧ್ವಾಚಾರ್ಯರ್ದು ಬೊಕ್ಕ ಬತ್ತಿದ್ದಿನವರ ದೇವತಾರಾಧನದ ಗ್ರಂಥಲೇನು ತುಳುಟು ಅನುವಾದ ಮಲ್ಪುನ ಆ ಕಾಲಮಾನದ ಅನಿವಾರ್ಯತೆಲ ಆದಿಪ್ಪು. ಮಧ್ವಾಚಾರ್ಯರನ ಶಿಷ್ಯರು ಅಪರೂಪದ ಸಂಸ್ಕೃತ ಗ್ರಂಥಲೇನು ತುಳುಟು ಅನುವಾದ ಮಲ್ತಿನ ಉದ್ದೇಶ ಆ ಗ್ರಂಥಲು ದ್ವೈತ ಸಿದ್ಧಾಂತಗೂ ಸಂಬಂಧಿಸಿದ ಅಧ್ಯಯನ ಬಗ ಪ್ರಚಾರ ಮಲ್ಪುನ ಅಂಚನೆ ವಿದ್ಯಾರ್ಥಿಗಳಿಗೆ ಕಲ್ಪಾವನ ಸುಲಭದ ಸಾದಿಗಾದ ಆದಿಪ್ಪು. ಅಂಚ ಈ ತುಳು ಭಾಷಾಂತರ ಸುಮಾರಾತ್ ಅನುಕೂಲ ಮಲ್ತುಕೊರುಂಡು. ಆಂಡ ತುಳು ಬೆರಣೆರು ತುಳು ಲಿಪಿ ಒರಿಪಾವುನ ಕೆಲಸ ಬೊಕ ತುಳು ಅಭಿಮಾನ ತುಳುವೆರೆಗೆ ಮೆಚ್ಚುನ ಕೆಲಸ. ಶಿವಳ್ಳಿ ಬೆರಣೆರು ಪಾತೆರುನ ತುಳು ಅಕುಲೇ ಸೃಷ್ಟಿ ಮಲ್ತಿನ ಪೊರ್ಲುದ ಭಾಷೆ. ಅಂಚನೆ ತುಳುನಾಡ್ದ ಮೂಲ ನಿವಾಸುಲು ಪಾತಿರುನ ಬೇತೆ ಬೇತೆ ನಮೂನಿದ ತುಳು ಭಾಷೆಲ ಕೇಣಿಯರೆ ಬಾರಿ ಪೊರ್ಲು. ತುಳುನಾಡ್ದ ಪ್ರತಿಯೊಂದು ಸಮುದಾಯ ಅಕಲ್ನನೇ ಆಯಿನ ತುಳುಟು ಪಾತೆರುವೆರು. ಪ್ರಾದೇಶಿಕವಾದ ಬೇತೆ ಬೇತೆ ತುಳು ಉಂಡು. ಒಡಿಪುದ ತುಳು, ಕಾರ್ಲದ ತುಳು, ಪುತ್ತೂರ್ದ ತುಳು, ಬೆಳ್ತಂಗಡಿದ ತುಳು, ಕಾಸರೋಡುದ ತುಳು, ಸುಳ್ಯದ ತುಳು ಇಂಚ ಬೇತೆ ಬೇತೆ ಪ್ರಾದೇಶಿಕ ತುಳು ಉಂಡು. ಎಲ್ಲಿ ವ್ಯತ್ಯಾಸಲೇನು ಈ ಪ್ರಾದೇಶಿಕ ತುಳುಲು ತೋಜಾ ಉಂಡು.
ಕಾಸರಗೋಡುದ ತುಳುಟು ಮಲಯಾಳದ ಪ್ರಭಾವ ಲಕ್ಕದು ತೋಜುಂಡು. ಈ ಪ್ರಾದೇಶಿಕ ವ್ಯತ್ಯಾಸಲು ಪ್ರಾದೇಶಿಕವಾದ ದೈವಲನ ಭಾಷೆದ ಮಿತ್ತಲ ಪ್ರಭಾವ ಬೋರುದುಂಡು. ಪಾದನలను ನಮ್ಮ ಗಮನಿಸಿದ ತುನಗ ಅವು ಒಲ್ಪ ಉಗಮವಾಂಡ್ ಪನ್ಪಿನೈನ್ ತೆರೆಯುವಲಿ. ಇಂಚ ತುಳುಲಿಪಿದ ಬಳಕೆದ ಮಿತ್ ಪಾತೆರುನಗ ತುಳುಲಿಪಿದ ಉಗಮ ಎಂಚಾಂಡ್ ಪಂದು ತೆರೆಯೋಡಾಪುಂಡು. ಖಂಡಿತವಾದ ನೆತ್ತ ಮಿತ್ ಅಧ್ಯಯನ ಆವಡಾಪುಂಡು. ಅಂಚಾಂಡ ತುಳು ಲಿಪಿ ಎಂಚ ಉಗಮವಾಂಡ್ ಬೊಕ್ಕ ಐನ್ ತುಳು ಮಲಯಾಳ ಲಿಪಿ ಪಂದ್ ದಾಯ ಪಂಡೇರ್ ಪಂಪಿನ ಜಿಜ್ಞಾಸೆ ಬರ್ಪುಂಡು. ಹರಿಹರ ನ ಬಸವದೇವರಾಯ ರಗಳೆಡ್ ಇಂದು ಸಾಮಾನ್ಯವಾದ 1150 1230 ಕಾಲಮಾನದ ಇದು ತುಳು ಮಲಯಾಳ ದೇಶಗಳೊತ್ತೊತ್ತಿ ಪಂಪಿನ ಉಲ್ಲೇಖಡು ತುಳು ಬೊಕ್ಕ ಮಲಯಾಳ ರಡ್ಡು ದೇಶಲು ಪಂಡ ರಾಜ್ಯಲು ಬಾರಿ ಕೈತಾಲಿಪ್ಪುನವು ನಮ ಇತ್ತೆ ತೆರೆಯೋಡಾಯಿನ ವಿಷಯ. ಗ್ರೇಟರ್ ತುಳುನಾಡು ಪನ್ಪಿನವು ಭೂಭಾಗ ಅವು ಗೋಕರ್ಣೋಡ್ದು ನೀಲೇಶ್ವರ ಮುಟ್ಟದ ಭೂಭಾಗ. ಈ ಭೂಭಾಗನು ನಮ ಗೆತೊಂಡ ಮಾತ್ರ ತುಳು ಲಿಪಿತ ಉಗಮದ ವಿವೇಚನೆ ಮಲ್ಪೊಲಿ ವಿನ ಇತ್ತೆದ ತುಳುನಾಡದ ವ್ಯಾಪ್ತಿಗೆ ತೊಂದು ಚರ್ಚೆ ಮಲ್ಪಾರೆ ಆಪುಜಿ. ಪ್ರಾಚೀನವಾದ ಪಂಡ ಕ್ರಿಸ್ತ ಪೂರ್ವಡ್ದೆ ಈ ಗ್ರೇಟರ್ ತುಳುನಾಡು ಜನಕುಲೆ ಸಂಚಾರಗೂ ದಾಲ ಅಡಚಣೆ ಇತ್ತಿಜಿ. ಕೇರಳೋಡು ತೆಯ್ಯಂಬೊಕ ತುಳುನಾಡು ಭೂತಾರಾಧನೆ ನಡತೊಂದಿತ್ತಂಡು. ಪ್ರಾಯಶಃ ಭೂತಾರಾಧನೆ ಬಾರಿ ಪಿರಾಕ್ರದೆ ಆದಿಪ್ಪು ಬೊಕ ಕ್ರಮೇಣ ತೆಯ್ಯಂ ಬತ್ತದಿಪ್ಪು. ನೆಕ್ ಆಧಾರ ತೆಯ್ಯಂ ಪ್ರಾಕಾರಡು ನಮನ ದೇವಲುಲ್ಲ ಪಂಚೂರ್ಲಿ ಧೂಮಾವತಿ ರಕ್ತೇಶ್ವರಿ ಇಂಚಿತ್ತಿನ ದೈವಲು ತುಳುನಾಡದ ಆದಿಮೂಲ ದೈವಲು ಅವು ತೆಯ್ಯಂ ಪ್ರಾಕಾರಡುಂಡು. ಲೆಕ್ಕೇಸರಿ ದೈವದ ಮೂಲ ಪುದಾರು ಮೂಲು ರಕ್ತೇಶ್ವರಿ ಆತಂಡು. ತುಳುನಾಡ ಆದಿಮೂಲ ದೈವಲೆಗ್ ತಿರೀಟ್ ಅಣಿಕಟ್ಟುನ ಪ್ರಾಚೀನ ಆರಾಧನಾ ಪದ್ಧತಿಯಾದುಪ್ಪು. ಅಂಡ ದೈವಾರಾಧನೆ ನಡತೊಂದಿಪ್ಪುನ ಕಾಲಮಾನದ ಪರಿಗಣನೆ ಬಾರಿ ಕಷ್ಟ. ಪಾದನದ ಆಧಾರುಡು ಅವು ಸುಮಾರು 5ನೇ ಶತಮಾನದ್ದು ಶುರುವಾದಿಪ್ಪು. ಐತ ದುಂಬುದ ಕಲ್ಪನೆ ಮಲ್ಪುನವು ಕಷ್ಟ. ಸುಮಾರಾತ ಪಾಡ್ದನಲು 5ನೇ 6ನೇ ಶತಮಾನದ್ದು ಹೊಸತಾದ ಮೌಖ್ಯ ಪರಿಷ್ಕರಣೆಗೆ ಬತ್ತುದಿಪ್ಪು. ಬೇರ್ಮೇರೆ ಸಂಧಿ ಪ್ರಾಯಶಃ 5ನೇ 6ನೇ ಶತಮಾನದ ದುಂಬುದ ಆದಿಪ್ಪು. ಉಳ್ಳಾಲ್ತಿ ಪಾಡ್ದನ ಪಂಜೂರ್ಲಿ ಪಾಡ್ದನ ಇಂಚಿತ್ನವು ಪಿರವುದ ಪಂಡ ಸಿರಿ ಪಾಡ್ದನ 14ನೇ ಶತಮಾನದ ಅವು ಪಂಡ್ ಕಾಪು ಶಾಸನದ ಆಧಾರದ ಮಿತ್ತು ಪನೋಲಿ. ಕೋಟಿ ಚೆನ್ನೈರ ಸಂಧಿದ ಕಾಲಮಾನ ಸುಮಾರು 14-17ನೇ ಶತಮಾನ ಬೂರುಂಡು. ಇಂಚ ಪಾದ್ದೊನಲು ತುಳು ನೆಲ್ಲೊಟ್ಟು ಏಪ ಉಗಮವಾತ ಪನ್ಪಿನೇಕ್ ಸರಿಯಾಯಿನ ಆಧಾರ ತಿಕ್ಕುಜಿ. ಪಾಡ್ದನ ಮೌಖಿಕ ಸಾಹಿತ್ಯ ಆಯ್ನವರ ಕಾಲ ಬದಲಾಯಿ ಲೆಕ್ಕ ಐಟು ಹೊಸ ಶಬ್ದಗಳು ಸೇರುವ. ಕುರ್ಜಾತ್, ಬೆಡಿ, ಕುಡುಂಬೆದಿ, ಪರಂಗಿ ಮುಕ್ಕಲಿಗೆ, ಬುಲಾಕ್ ಇಂಚಿತ್ತಿನ ಶಬ್ದಗಳು ಸೇರುವ. ನನ್ನ ದೈವಲನ ಉದಿಪು ಪ್ರಸರಣ ಬೊಕ್ಕ ನಿಲೆ ಮಲ್ಪುನ ಆಧಾರದ ಮಿತ್ ಲಿಪಿ ಉಗಮವಾತಂಡ ಪನ್ಪಿನೆ ತೂನಗ ಬೊಕ್ಕ ಅವಲೋಕನ ಮಲ್ಪುನಗ ಬಲಿಮೆದ ಬಲ್ಲೆಯ ತನ್ನ ಬಲಿಮೇಡ್ ದೈವಲನ ಉದಿಪು ಪ್ರಸರಣ ಕಾರ್ಣಿಕ ಬಲಿಭೋಗ ನೇಮ ಗುಡಿ ಮಾಡ ಬಂಡಿ ಒಲಸರಿ ಅಗೆಲ್ ಇಂಚಿತ್ತಿನೈನ್ ಪೂರ ಬಲಿಮೆದ ಪ್ರಾಕಾರ ಮಲ್ತೊಂದಿತ್ತೆ. ಭೂತಾರಾಧನದ ಜಗತ್ತಿಡ್ ಬಲಿಮೆದ ಬಲ್ಲೆ ಒಂದು ಪ್ರಮುಖ ಮಾರ್ಗದರ್ಶಕ ಆದಿತ್ತೆ. ದೈವಲನ ಉದಿಪು ಬೊಕ್ಕ ಬಲಿಮದ ಬಲ್ಯಾಯನ ಪ್ರಸ್ತುತತೆನ ಈ ತಿರ್ತು ಕೊರ್ತಿನ ಕೆಲವು ವಿವರಣೆ ನಮ್ಮ ಗಮನಿಸೋಲಿ. ದೈವ ಒಂಜಿ ಬೈದಂಡು ಸುರುತ ರಡ್ಡನೇದಾದ ದೈವ ಬೈದಿನ ಸೂಚನೆನ ತೋಜಾವುಂಡು. ಮೂಜನದಾದ ಪಾರಪಾಡುನು ಪಂಡ ಆಪತ್ತನ್ನು ಕಾಣಪುನು ಮುಲ್ಪ ಪ್ರಮುಖವಾದ ಕಿದೇಕ್ ಪಂಡ ಜಾನುವಾರುಲೆಗ್ ಬೊಕ್ಕ ತೊಟ್ಟಿಲೆಗ್ ಪಂಡ ಬಾಲೆಗ್ ಆಪತ್ತು ಕಾಣ್ಪುನು. 4ನೇದಾದ ಬಲಿಮೆನ ಅನಿವಾರ್ಯತೆ. 5ನೇದಾದ ಆ ದೈವ ಏರು ಪಂಡು ತೆರೆಯೋನು. 6ನೇದಾದ ನಂಬೋಡಾಯಿನ ಅನಿವಾರ್ಯತೆ ನಂಬುನ ಪ್ರಕ್ರಿಯೆ. 7ನೇದಾದ ದೈವದ ಬಗೆಟ್ ನಂಬಿಕದ ಕತೆ ಬಿಟ್ಟೋನು. 8ನೇದಾದ ಕತೆ ಪಾದ್ದನ ರೂಪಡು ಬರ್ಪುಂಡು ದುಂಬುದ ಕಾಲಗಟ್ಟೋಡು. ಇಂಚ ಭೂತಾರಾಧನದ ಸುರುತ ಹಂತೊಡೆ ಬಲಿಮದ ಬಲ್ಲೆ ತೂಜಿದು ಬರ್ಪೆ. ಆಂಡ ಮುಲ್ಪ ಆ ದೈವದ ಗುರ್ತಪತ್ತನು ಬಾರಿ ಕಷ್ಟದ ಕೆಲಸ. ಒಂದು ದಾಯಪಂಡ ಅಯ ದೈವದ ಗುಣಲಕ್ಷಣಲೇನು ತೆರಿದುಪ್ಪಡಾಪುಂಡು. ನೆಕ್ ಬೋಡಾದ ಅಯಗ್ ಬಲಿಮದ ಅಪಾರವಾಯಿನ ಜ್ಞಾನ ಬೋಡಾಪುಂಡು. ದೈವಲೇನು ಗ್ರಾಹಕುಲನ ವ್ಯಾಪ್ತಿಗೆ ಕಣತದು ಸಮೀಕರಿಸಿನ ಕೆಲಸ ಬಾರಿ ಕ್ಲಿಷ್ಟಕರವಾಯಿನವು. ದೈವ ಓವು ಐತ ಬಣ್ಣ ಬೊಕ ಆಕಾರ ಎಂಚ ಉಂಡು, ಐತ ಸ್ಥಾನ ಸ್ವಕ್ಷೇತ್ರವು ದೈವದ ಲಕ್ಷಣ ಎಂಚ ಉಂಡು, ಅವು ಪಂಚಭೂತಲೇಟು ಒಯ್ನು ಪ್ರತಿನಿಧಿಸುಂಡು. ಈ ಪೂರ ಪ್ರಶ್ನೆಲೆಗೆ ಉತ್ತರ ಬಲಿಮದ ಬಲ್ಲೆ
ನಾಡುಡಾಪುಂಡು. ಅವತ್ತ ಅಂದೆ ಪ್ರಾಚೀನವಾಯಿನ ನಂಬಿಕೆಲು ಕ್ಷೇತ್ರದ ಬಗೆಟ್ ನಂಬಿಕೆ ఒక ಮಾಹಿತಿ ಇಲ್ಲು ಗುತ್ತು ಬರ್ಕೆ ಇಂಚಿತ್ತು ನಾವು ತೋಜಿದ ಬರ್ಪಿನ ಆಪತ್ತು ತೋಜಿ ಬತ್ತಿನ ದಿನ ಬತ್ತಿನ ದಿಕ್ಕು ಇಂಚಿತ್ತು ನಾಯಿನ ರಾಶಿಫಲದ ಮಿತ್ ಸಮೀಕರಣ ಮಲ್ಪಡಾಪುಂಡು. ನಾನು ದೈವಲನ ಸಂಕೀರ್ಣನು ತೆರೆಯುವನು ನನಲಾ ಕಷ್ಟ ಬಲಿಮೆದ ಆಧಾರಡು ನಿರ್ಧಾರ ಮಲ್ಪಡಾಪುಂಡು. ಮುಲ್ಪ ಬಲಿಮೆದ ಬಲ್ಯಾಯೆ ಒಂದೇನು ಗ್ರಹ ಸಮೀಕರಿಸಿದ ನಿರ್ಧಾರಗೂ ಬರ್ಪೆ. ಸಮೀಕರಣ ಮಲ್ಪನಾಗ ಗ್ರಹ ರಾಶಿ ಲಗ್ನ ಬಕ ಅಕ್ಲೆನ ಬಲಾಬಲತ ಮಿತ್ ಸಮೀಕರಣ ಮಲ್ಪೆ ಒಂದೇನೆ ಸಮೀಕರಣ ಪಂಡ್ ಪಂಪಿನವು ನೆಕ್ ಬೋಡ್ನಾಥ್ ಹಿನ್ನೆಲೆ ಮಾಹಿತಿ ಬೊಕ ಅನುಭವ ಬೋಡಾಪುಂಡು. ಈ ನೆಲೆಟ ತೂನಾಗ ಬಲ್ಯಾಯನ ವಿಸ್ತಾರವಾಯಿನ ತೆಯ್ಯಂ ಬೊಕ ದೈವಾರಾಧನದ ಜ್ಞಾನ ಆಯಗ ಪಾರಂಪರಿಕವಾದ ಬೈದಂಡು. ದೈವಲನ ಉದಿಪ್ಪು ಬಲ್ಮೆಡ್ದೇ ಆತಂಡು ಪಂಪಿನೈಕ ತುಳುನಾಡದ ಹೆಚ್ಚಿನ ಪಾದ್ದನೋರು ಪ್ರಚುರಪಡಿಸುಂಡು. ಹೊರ ದೈವಲನ ನಾಡ್ದ ಪತಿಬೊಕ ಐತ ಇತಿಹಾಸ ನಿರ್ಮಾಣ ಆಪುಂಡು. ಇಂಚ ನಮ್ಮ ದೈವಾರಾಧನತ ಆದಿಡ್ ನಡತೊಂದಿತ್ತಿನ ಪ್ರಕ್ರಿಯೆನ ತೂನಾಗ ಐತ ಕಾಲಮಾನ ಗುರುತು ಪತ್ತುನ ಕಷ್ಟ. ತುಳುನಾಡಗ್ ವಿಪ್ರ ಜನಾಂಗ ಬರ್ಪಿನೇಡ್ ದುಂಬೆ ತುಳುನಾಡು ವ್ಯವಸ್ಥಿತವಾಯಿನ ದೈವಾರಾಧನೆ ನಡತೊಂದಿತ್ತುಂಡು. ಜಾತಕ ಬೊಕ ದೈವಾರಾಧನತ ಕೆಲವು ಮಾಹಿತಿನ ಬಲ್ಯಾಯೆ ಅತ್ತನ ಕನಿಷನ್ ಕೊರಿಕ್ಕಲ್ ಒಂಜಿ ಲಿಪಿಟ್ ಬರೆಯದಿಪ್ಪುವೆರು. ಅವು ಪ್ರಸ್ತುತ ಪಂಚದ್ರಾವಿಡ ಭಾಷೆದ ಗುಣಲಕ್ಷಣ ತೋಜಾದಿಪ್ಪು. ಅಂಡ ಅವು ತುಳು ಪಂಪಿನ ಪುದಾರ ಸುಮಾರು ಶತಮಾನ ಕರಿಬೊಕ ಬತ್ತದಿಪ್ಪು. ಈ ಮಲಯಾಳ ದೇಶದ ವ್ಯಕ್ತಿಲು ಒಂಜಿ ಲಿಪಿಟ್ ಬರೆನಾಗ ಐಟ್ ಇತ್ಯದ ಮಲಯಾಳದ ಶಬ್ದಲು ಸೇರಿದುಪ್ಪು. ಈ ಲಿಪಿನ ಪನೆತ ಓಲೆಡ್ ಬರೆದಿಪ್ಪನ ಸಾಧ್ಯತೆ ಉಂಡು. ಸುರುಕು ನಮ್ಮ ತಿರಿ ಲೆಕ್ಕ ಗ್ರೇಟರ್ ತುಳುನಾಡು ಭಾರಿ ಪಿರಾಕಡ್ದೆ ಸೃಷ್ಟಿಯಾಯಿನ ಈ ಲಿಪಿ ತುಳು ಲಿಪಿ ಆದಿಪ್ಪನ ಸಾಧ್ಯತೆ ಉಂಡು. ನನಂಜಿ ಆಯಮಾಡು ತೂನಾಗ ದೈವಾರಾಧನೆಗೆ ಮಂಡಲ ಬರೆಪು ನಾವು ಕರಿಟ್ ಬೊಕ ಮಂಜೊಲು ಪೊಡಿಟ್ ಕಳಪಾಡು ನಾವು ಇಂಚಿತ್ತು ನಾವು ಬರವಣಿಗೆಗೆ ಲಿಪಿತ ಉಗಮಗು ಆಧಾರವಾದಿಪ್ಪು. ಹಬ್ಬಗದಾರಗ ಪಾದ್ದೋನೋಡು ಬೆರ್ಮೆರ್ ಪಾಂಚೋಲಿ ಬಚ್ಚೇರಡು ನಾಗಲಿಪಿಟ್ ಗುವೆಲ್ದ ಮಿತ್ ಬರೆದ ದೀಲಾ ಪಂಡ್ ಹಬ್ಬಗ ಪನ್ಪೇರು. ನಾಗಲಿಪಿ ತುಳು ಲಿಪಿ ಬಚ್ಚಿರೆನ್ ನಾಗವಲ್ಲಿ ಪಂದ್ ಲೆಪ್ಪುವೇರು. ಅಂಚ ಬಚ್ಚಿರದ ಮಿತ್ತ ಬರೆದಿನ ಲಿಪಿ ನಾಗಲಿಪಿನ ಅತ್ತು ತುಳುನು ನಾಗಲಿಪಿ ಪಂದ್ ಪಿರಾಕಡ್ ಲತ್ತೊಂದಿತ್ತೇರ ಪಂದ್ ಗೊತ್ತಿಜ್ಜಿ. ಅಂಡ ಈ ನಾಗಲಿಪಿ ತುಳುಲಿಪಿ ಪಂಪಿನೆಗೆ ದಾಲ ಸಂಶಯ ಇಜ್ಜಿ. ತುಳುಲಿಪಿ ಕಾಲಮಾನೋಡು ಕೇರಳೋಡು ಪೂರ ಜಾತಿಲೆಗ್ ಸಂಸ್ಕೃತ ಕಲ್ಪ ಒಂದು ಇತ್ತಿನವು ಈ ಕನಿಷನ್ ಅತ್ತನ ಬಲ್ಯಾಯ ಗುರುಕುಲು ಅಲ್ಪ ನಂಬೂದಿರಿ ಬೆರಣೆ ಜೋಕ್ಲೆಗ್ ಮಾತ್ರ ಸಂಸ್ಕೃತ ಕಲ್ಪ ಒಂದಿತ್ತೇರು. ಕನಿಷನ್ ಗುರುಕುಲೆನ ಈ ಕೆಲಸನು ವಿದೇಶಿ ಯಾತ್ರಿಕರು ಸಮಾಜದ ಪೂರಾ ಸಮುದಾಯನು ಸಂಸ್ಕೃತೀಕರಣ ಮಲ್ತಿನ ವಿದ್ವಾಂಸರು ಪಂಡ್ ಪುಗಾರ್ದೇರು. ಈ ವಿಷಯನು ಮೂಲು ನಮೂದು ಮಲ್ಪುನ ಉದ್ದೇಶ ತುಳುಲಿಪಿತ ಉಗಮದ ಪರಿಕಲ್ಪನೆತ ವ್ಯಾಖ್ಯಾನಗಾದು. ಪ್ರಾಯಶಃ ಸಂಸ್ಕೃತ ಲಿಪಿದ ಕಷ್ಟ ಗೊತ್ತಿಪ್ಪನ ಈ ಗುರುಕಳ್ ತುಳು ಲಿಪ್ಪಂಪಿನ ಸುಲಭ ಲಿಪಿಟ್ ಬರದಿಪ್ಪುವೆರು. ಮೂಲು ಸಮಸ್ಯೆ ಬರ್ಪಿನವು ಅಂಚಾಂಡ ಪಿರಾಕಡ್ ಕೇರಳಡು ಮಲಯಾಳ ಲಿಪಿ ಇತ್ತಿಜ ಪಂಪಿನ ಸಂಶಯ. ನೆಕ್ ನಮ್ಮ ಕೆಲವು ಊಹೆ ಮಲ್ಪುಡಾಪುಂಡು. ಆ ಪ್ರಾಚೀನ ಕಾಲೋಡು ಗ್ರೇಟರ್ ತುಳುನಾಡು ಕೇರಳ ಮುಟ್ಟ ಪಸರಿಸಿದಿತ್ತಂಡು. ಆ ಕಾರಣೋಡು ಇಡೀ ತುಳುನಾಡು ಬೊಕ್ಕ ಕೇರಳ ಬಾರಿ ಮಲ್ಲ ಪ್ರದೇಶಡು ಒಂದೇ ಲಿಪಿ ಇತ್ತಂಡು. ಅಂಚಾದ ಆ ಲಿಪಿನ ಮೂಲತಃ ತುಳು ಮಲಯಾಳ ಲಿಪಿ ಪಂಡ್ ತುಳು ವಿದ್ವಾಂಸರು ಐತ ಲಿಪಿ ಲಕ್ಷಣದ ಮಿತ್ ಪನೊಂದಿತ್ತೇರು. ಒಂದು ದಾಯಪಂಡ ಪ್ರಾಚೀನವಾದ ತುಳು ಮಲಯಾಳ ಪ್ರದೇಶಲು ಒಂಜಾದಿತ್ತಂಡು. ಅಲ್ಪ ಪಾತೆರೊಂದಿಪ್ಪುನ ಬೊಕ್ಕ ಬರೆಯೊಂದಿಪ್ಪುನ ಭಾಷೆ ತುಳು ಲಿಪಿಲ ಅತ್ತು ಮಲಯಾಳ ಲಿಪಿಲ ಅತ್ತು. ಈ ಲಿಪಿ ತುಳುತ ಲಕ್ಷಣ ಇಪ್ಪುನ ಮಲಯಾಳ ಬೊಕ್ಕ ಮಲಯಾಳದ ಲಕ್ಷಣ ಇಪ್ಪುನ ತುಳು ಲಿಪಿ. ಸುಮಾರು 10ನೇ ಶತಮಾನಗೂ ಬನ್ನಗ ರಡ್ಡು ಭಾಷೆಲು ಪ್ರತ್ಯೇಕವಾದ ಬುಳೆಯ ಪ್ರತ್ಯೇಕವಾದ ಅಭಿವೃದ್ಧಿ ಆದಿತ್ಯನ ಭಾಷೆಲಾದಿತ್ಯ ಪನ್ಪನೈಕ್ ಲಿಪಿದ ಆಧಾರ ತಿಕ್ಕೊಂಡು. ಅಂಚಾದ ಐತ ಸುಮಾರು ಪಿರಾವುಡು ಪಂಡ 5ನೇ ಶತಮಾನೊಡೆ ಬೇತೆ ಬೇತೆ ಆಪಿನ ಲಕ್ಷಣ ತೋಜುದಿಪ್ಪುವ. ಸಂವಹನದ ಭಾಷೆ ದುಂಬು ಐರ್ದು ಬೊಕ್ಕ ಐಕಾದ್ ಲಿಪಿತ ರಚನೆಯಾದುಂಡು. 2ನೇ ಶತಮಾನದ ಅಶೋಕನ ಶಾಸನ ತುಳುನಾಡು ಸಾತಿಯ ಅಂಜನೆ ಪಾಂಡ್ಯ ಕೇರಳ ತಾಮ್ರಪರ್ಣಿ ಇಂಚಿತ್ತಿನೈನ್ ಬೇತೆ ಬೇತೆ ರಾಜ್ಯಲು ಪಂಪಿನ ಬಗೆಟ್ ಪಂಡು ದಿಪ್ಪುನಾಗ ತುಳುನಾಡನ್ ಸಾತಿಯ ಪಂಡ್ ಮಾತ್ರ ಪಂಡಿನಿ. ಇತಿಹಾಸ ತಜ್ಞರು ನೆಕ್ ಸಾತಿಯ ಪುತ್ತ ತುಳುನಾಡು ಪಂಪಿನ ವ್ಯಾಖ್ಯಾನ ಕೊರಿಯರು. ಶಾಸನಡು ಸಾತಿಯ ಮಾತ್ರ ಪಂತಿನಿ ತುಳುನಾಡು ಪಂತಿಜೇರು. ಸಾತಿಯ ಪಂಡ ನಾಗಮೂಲದವು. ಅಂಚಾಂಡ 2ನೇ ಶತಮಾನದೊತ್ತಿನ ಭಾಷೆ ಸಾತಿಯ ಭಾಷೆ ಅತ್ತನ ನಾಗ ಭಾಷೆ ನಾಗಲಿಪಿ.
ತುಳುನಾಡನು ನಾಗರ್ಕಂಡ ಪಂಡಲೆತ್ತುದಿಪ್ಪುನ ಆ ಕಾಲಗಟ್ಟೋಡು ತುಳುಲಿಪಿ ನಾಗಲಿಪಿಯಾದಿತ್ತಂಡು ಮುಂದೇನು ಹಬ್ಬಗದಾರಗ ಪ್ರಕರಣಡು ಬೆರ್ಮೆರು ಬಚ್ಚಿರಡು ನಾಗಲಿಪಿಡು ಬರಲೇ ಪಂಪಿನವು ಆಧಾರ ಕೋರ್ಪುಂಡು ಅಂಚ ತುಳು ಮೂಲ ಲಿಪಿ ಬಹುಶಃ ಬಳ್ಳಿ ಆಕಾರದ ಈ ಲಿಪಿನ ನಾಗಲಿಪಿ ಪಂದಲೆತ್ತುಪುನ ಸಾಧ್ಯತಲ ಉಂಡು ಬಚ್ಚಿರದ ಬಲ್ಲು ಲೆಕ್ಕ ಬಳ್ಳಿ ಆಕಾರದ ಲಿಪಿ ನಾಗವಲ್ಲಿ ಲಿಪಿಯಾದ ಪಂಡ ಅವು ಬಚ್ಚಿರೆನು ನಾಗವಲ್ಲಿಂದ ಪನ್ಪೇರು ನಾಗಲಿಪಿ ಆದುಪ್ಪು ಒಂದು ಕೇವಲ ಊಹೆಲು ಬೊಕ್ಕ ಆಧಾರಲು ಸಾತಿಯ ಪನ್ಪಿನ ನಾಗನು ಪನ್ಪಿನ ಅವರ ಸಾತಿಯ ಭಾಷೆ ಸತ್ಯ ಭಾಷೆಯಾದ ಅವು ದೈವಾರಾಧನೆಡು ಮದಿಪು ಬಕ ನುಡಿ ಕೊರ್ಪನ ಅವರ ದೈವಲೇನು ಸಾತಿಯ ದಕೊಲು ಸತ್ಯಲು ಪಂದಲೆತ್ತು ದಿಪ್ಪನ ಸಾಧ್ಯತಲ ಉಂಡು ತುಳು ಭಾಷೆ ಈ ಕಾಲಗಟ್ಟೋಡು ನಮ್ಮ ಏಪಲ ಬೇತೆ ಭಾಷೆಲನ ಪ್ರಭಾವ ಪರಿಗಣಿಸುಡೇ ಆಪುಂಡು ಅಂಚಾದ ಇತ್ತೆವಾ ಭಾಷೆಲ ಮೂಲ ಭಾಷೆಯಾದ ಉರಿದಿಜಿ ತುಳು ಮಲಯಾಳ ಪಾತೆರುನ ಜನಕುಲೆನ ಮಧ್ಯೆ ಮಲ್ಲ ಮಟ್ಟದ ಭಾಷೆ ಬೊಕ ಸಾಂಸ್ಕೃತಿಕ ಕೊಡುಕೊಳ್ಳುವಿಕೆ ಇತ್ತಂಡು ಪನ್ಪೆನೈನು ನಮ್ಮ ಮದೆಪಾರೆ ಬಲ್ಲಿ ಸಂಸ್ಕೃತ ಅರ್ಥ ಮಲ್ಪನ ಕಷ್ಟವಾದಿಪ್ಪನ ಆ ಕಾಲಗಟ್ಟೋಡು ಜನಕುಲೆಗೆ ಸುಲಭವಾದ ಬರೆಯುವನ ಬೊಕ ಸರಳವಾದ ಅರ್ಥ ಮಲ್ಪನ ತುಳು ಲಿಪಿನ ಸೃಷ್ಟಿ ಮಲ್ತೇರು ಪಂಡದು ತೋಜುಂಡು ದುಂಬಗ ಶಿವಳ್ಳಿ ಬೆರಣೆರು ತುಳು ಲಿಪಿಟೆ ಸಂಸ್ಕೃತದ ಮಲಮಲ್ಲ ಗ್ರಂಥಲೇನು ಅನುವಾದ ಮಲ್ತೇರು ಜನಸಾಮಾನ್ಯರು ತುಳುನು ಅಕುಲು ಒಂತೆ ಪರಿಷ್ಕೃತ ಮಲ್ತದು ಪಾತೆರಿಯರ ಸುರು ಮಲ್ತೇರು ಪ್ರಾಚೀನ ಮೌಖಿಕ ಸಾಹಿತ್ಯಲಾಯಿನ ಪಾದ್ದೋನುಲು ತುಳುನಾಡು ಪಿರಾಕೃತಿನ ಓದುಬಕ ಬರೆಯುವನ ವ್ಯವಸ್ಥೆದ ಬಗೆಟ್ ಪಂತೇರು ಪೊಯ್ಯೆಡು ಬರೆಪುನ ವಿದ್ಯೆ ಓಲೆ ಬಗ ಕಂಟಿ ಪತ್ತದು ಬರೆಪುನ ತಾಂಡು ಪಂಪಿನ ಉಲ್ಲೇಖ ಉಂಡು ಸಿರಿ ಪದ್ದೋನುಡು ಅಜ್ಜೇರು ತೀರ್ದುಪ್ಪನಗ ಸಂದರ್ಭಡು ಕಂಡನೆಗೆ ಸಿರಿ ಓಲೆ ಬರೆಯೋಳುಗೆ ಮಾನಿಡ ಓಲೆ ಕಟ್ಪುಡುದು ವಿಷಯ ತೆರಿಪುನ ಸುಮರಾತ ಪಾದ್ದೋನೆಡು ಬತ್ತಿಕ್ಕೊಂಡು ಅಂಡ ಈ ಓಲೆ ಕಂಟಿಡುವ ಭಾಷೆ ಬರೆಯೊಂದಿತ್ತೇರು ಪಂಪಿನ ಮಾಹಿತಿ ಇಜ್ಜಿ ಆಶಾ ಇಂದು ಪೊರ್ಲುದ ತುಳು ಭಾಷೆಡೆ ಬರೆಯೊಂದಿತ್ತೇರು. ನಮಸ್ಕಾರ.